ಯವ. ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತುಳೆ ಇನಿತ್ತ ಒಂಜಿ ಬಯ್ಯದ ಪಂಡ ಕತ್ತಲದೊಂಜಿ ಎಂಕ್ಲ ವಾಕಿಂಗ್ ಪೋವೊಂದುಲ್ಲ ಯಾರ್ಲ ಬಂಗುಲ. ತುಲೆ ಇನಿಲ ಅಂಚನೆ ಎಂಕ್ಲ ಪೂರ ಸೋಕುಡೆ ವನಸಾದ್ ಆರಂಭಡೆ ಪೋವೊಂದುಲ್ಲ ಎಂಕ್ಲ. ಪಂಡ ಎಂಕ್ಲನ ಟೈಮ್ ಇನಿತೆ ಸುರು ಆಂಡ ಬಯ್ಯಡ್ ಬಯ್ಯಡ್ ಪಂಡ, ಸಾರಿ, ಕತ್ತಲೆ ಆತುಂಡು. ಒಂಜಿ 9 ಗಂಟೆ ಆತುಂಡು. ಸೊ ನಡ್ತೊಂದು ಪೋವೊಂದುಲ್ಲ ಯಾನ್ಲ ಇನ್ನ ಬಂಗುಳ. ತುಳೆ ಏಪಳದವೇ ಮಾಮೂಲಿ ರೂಟ್ ಎಂಕಲ. ಈ ರೂಟ್ಲ ಎಂಕಲ ಅಂತ ನಡ್ತೊಂದು ಪೋವೊಂದುಲ್ಲ. ಪಂಡ ಬಯ್ಯದೊಂಜಿ ಈವ್ನಿಂಗ್ the time. So 9 ಗಂಟೆ ಆತುಂಡು. ಬಾದ ತುಳೆ ನಡ್ತೊಂದು ಪೋವೊಂದುಲ್ಲ ಎಂಕಲ್ನ ಮಾಮೂಲಿ ರೂಟ್, ಆ ಸೈಡ್, ಈ ಸೈಡ್. ಜೀವನ ಪಂಡ ಈ ರೀತಿಡ್ ನಡ್ತೊಂದು ಉಪ್ಪುಂಡು. ಪಂಡ ಪಂಡ ಇಂಚನೆ ಪೋವೊಂದೇ ಉಪ್ಪುಂಡು. ಜೋಕುಲು ಪತ್ತೊಂದು ಇಂಚ ವಾಕಿಂಗ್ ಮಂತೊಂದು ಪೋಪ ಎಂಕ್ಲ ಬಯ್ಯದ ಪೊರ್ತುಗು. ಬೊಕ್ಕೊಂಜಿ ಪ್ರತಿ ಒಂಜಿ ಒರಿಯನ ಜೀವನಗು ಆಯಾ ಹೀರೋ ಆದುಪ್ಪುವೆ. ದಾಯೆಂದ್ ಪಂಡ ನಮ್ಮ ಜೀವನದ ಪಂಡ ಎಂಚಾಂದ್ ಪಂಡ ಹೀರೋ ಎಂಚ ಆಪೆಂದ್ ಪಂಡ, ತೂಲೆ, ನಮ್ಮ ಪೊಪ್ಪ ಅಮ್ಮ ಒಂಜಿ ಪ್ರೊಡ್ಯೂಸರ್ ಆದುಪ್ಪೆರ್. ಪಂಡ ನಮ್ಮನ ಒಂಜಿ ಇಂದು ಮನ್ನಗಳು. ಬೊಕ್ಕ ಊರುದಕ್ಲು ಪೂರ ಕ್ಯಾಮರಾಮ್ಯಾನ್ ಆಗಲಿ. ಪಂಡ ಆಯೆ ಒಂಚಿ ಪೋಪೆ, ದಾಯ್ತ ಮಲ್ಪೆ, ಇಂಚ ಪೂರ ಉಪ್ಪುಂಡು. ಬೊಕ್ಕ ಕೆಲವುದಕ್ಲು ಎಡಿಟರ್ನಾಗ್ಲು. ಪಂಡ ಎಡಿಟ್ ಮಲ್ತುದು ಆಯನಂಚ ಇಂಚಂದು ಕೆಲವು ಸರ್ತಿ ಪನ್ಪೆರ್. ಉಂದು ಇಂಚನಗ ನಮ ಒಂಜಿ ಫೈನಲ್ ಆದ್ ಒಂಜಿ ಮೂವಿ ರಿಲೀಸ್ ಆಪುಂಡು ನಮ್ಮನವೇ. ಸೊ ಜನಕ್ಲೆ ಪನ್ಪುನ ಒಂಜಿ ಒಂಜಿ ಪಾತ್ರ ದೆಗೊಂಡು ಅಂಚ ಇಂಚಂದು ಈ ಒಂಜಿ ವಿಷಯ ಇಂಚ ಪೂರ ಉಂಡು ಸಂಗತಿ. ಓಕೆ, ಬುಡ್ಕ ಪುಲ್ಲ ಎಂಕುಲು ನಡ್ದೊಂದಿತ್ತೆ ಪೋವೊಂದುಲ್ಲ. ಜನಕ್ಲು ಪೂರ ಉಲ್ಲೆರ್ ಮಾತ. ಲಂಚಿ ಇಂಚ ಅಂಚಿ ಇಂಚಿ ಇಂಚಿ ದಿನಚರಿ ನಡ್ತೊಂದು ಪೋವೊಂದುಂಡು. ಎನ್ನಲ ಬಂಗುಲ್ಲ ಇಂಚನೆ ನಡ್ತೊಂದು ಪೋವೊಂದುಲ್ಲ ಎಂಕಲ. ಅದ ಬಂಗು ಅಂದತ್ತ ಮತ್ತೆಲ್ಲ ಎಂಕ್ಲನೆ ತೂಪೆರಿ. ಬಟ್ ಎಂಕ್ಲ ಏರೆಗ್ಲ ತೂ ತೂಯರ ತಿಕ್ಕುಜ. ದಾಯೆ ಪಂಡ ಎಂಕ್ಲ ಬ್ಲಾಗ್ ಮಲ್ತೊಂದು ಪೋಪುನ ಎಲ್ಲ ಬಂಗುಲ. ಅದ ಬಂಗು ಅಂದತ್ತ ಎಂಕ್ಲ ಇನಿ ಬಂಗುನ ದಿನಚರಿ ದಾಯ್ತು ಬಂಗು. ಇನಿ ದಿನ ಬಂಗು ದಾಯ್ತು ಬಂತೈ ಗೊಬ್ಬೆನೈ ಇಜ್ಜ ಇಜ್ಜಿ. ಅಪ್ಪ ಅಪ್ಪನ ಪಂಪಲಳು, ಡಾಡಿನ ಪಂಪಳು, ಅಮ್ಮನ ಪಂಪಳು. ಅದ ಪನ್ಪು ಪನ್ಪು ಜನ ಪನ್ಪು ಜನ ಪನ್ಪು ಜನ. ಹ್ಞೂ, ಬಾಪ ಟುಕ್ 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 ಪಂಪುಚಪ್ಪ. ಓಕೆ ಪಾ, ಟೆನ್ಷನ್ ಆಪುಂಡವ. ತುಲೆ ಮೂಲೊಂಜಿ ಉಂದು ಆವೊಂದುಂಡು, ಬಿಲ್ಡಿಂಗ್ ಕಟ್ಟುದೆರ್. ಸೊ ಉಂದೆನ ಪಲಾಯಿ ಪೂರ ದೆತ್ತುಜೆರ್. ಅದ ಬಂಗು ತೂರ ಎಂಕಲತೆ ಇನಿ ಲಾಸ್ಟ್ ಮುಟ್ಟ ಬತ್ತದ. ಚೂರು ಬೇಗ ಬತ್ತ. ಮುಳು ಲೈಟ್ ಪೂರ ಉಂಡುಲ್ಲೆ. ಪಂಡ ಮುಲ್ಪ ಬತ್ತದು ಎಂಕಲ್ನ ಎಂಡ್ ಪಾಯಿಂಟ್ ಮುಳು ಈ ಒಂಜಿ ಏರಿಯಾಡ್. ಸೊ ಮುಲ್ಪದ ಎಂಕ್ಲತೆ ತಿರುಗುವ ತಿರುಗುದ ನಾವು ಎಂಕ್ಲತೆ ಎದುರಿಗೆ ಪೋದೇ ಇಪ್ಪ. ಅದ ಬಂಗು ಅಂದತ್ತ ಆಲೆಗ್ಲ ಚೂರು ನಿದೆರ್ದಿತ್ತಲ್ಲ. ಇತ್ತೆ ನಿದ್ರೆ ಪೂರ ಬುಡ್ದು ಕ್ಲಿಯರ್ ಆತಲ್ಲ. ಗಾಳಿ ತುಲೆ ಪ್ರಶಾಂತ ಅದು ಕೂಲ್ ಅದು ಬೀಜದುಂಡು. ಪಂಡ ಈ ಒಂಜಿ ಟೈಮ್ ಸೊ ನಡ್ತೊಂದು ಪೋಯರೆ ಎಡ್ಡೆ ಉಂಡು. ದುಂಬು ಎನ್ನಲ್ಲ ಅಂಚನೆ ಪೊಪ್ಪನಗ್ಲು ಪೂರ ಕೊಣದು ತುಪ್ಪೆರ್ ತಟೊಂದು. ಇದು ಯಾನ್ದಲೆ ಪೊಪ್ಪ ಅದು ಎನ್ನ ಮಗನ ತಟೊಂದು ಪೋವೊಂದುಲ್ಲೆ. ಜೀವನ ಅಂಚನೆ. ಪಂಡ ಕಾಲಚಕ್ರ ತಿರ್ಗು ತಿರ್ಗೋಂದುಪ್ಪುಂಡು. ಅದು ಬಂಗು ಅದ ಕಾಲಚಕ್ರ ತಿರ್ಗು ತಿರ್ಗೋಂದುಪ್ಪುಂಡು. ದುಂಬು ನಮ್ಮ ಜೋಕುಲಾದುಪ್ಪು, ಇತ್ತೆ ನಮ್ಮ ಪೊಪ್ಪ. ಅದ ಬಂಗು ಇತ್ತೆ ಬಂಗುಲ ಅಂಚನೆ. ಬಂಗುಲ ನೆಕ್ಸ್ಟ್ ಟೈಮ್ ಪನ್ಬಲ್ ಎನ್ನಲ್ಲ ಪೊಪ್ಪ ನಡ್ತು ತಟೋ ಒಂದು ಕೊಂಡೊಂದು ಉತ್ತಿರಂದು ಪಂಡದು. ಸೊ ಒಬ್ಬರು ಒಂಜಿ ಮೆಮೊರಿ ನಮನ. ಓಕೆ, ಅವು ಉಪ್ಪಡಂಜಿ. ತುಲೆ ಎಂಕಲ ಎಂಕಲ್ನ ರೂಟ್ ಇತ್ತೆ ಏತೋ ಒಂದು ಉಂಡು ಮೂಳೆ ಎಲ್ಲ ಜೋಕ್ಲು ಪೂರ ಬೇಡ ಗೊಬ್ಬು ಬೇರೆ ಅದ ಬಂಗು ಎಂಕಲಂಚನೆ ಪಾತ್ರ ಒಂದು ಪೋಂದು ಉಪ್ಪ ಅಂದತ್ತ ಟಿಕ್ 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 ಎಂಕಲ್ ಕೆಲದಾಗ್ಲು ತೂಪೇರು ಪಂಡ ಮುಗ್ಲದ ಆಯ್ತೇಗಪ್ಪ ಮುಗ್ಲಾತೆ ಪಾತ್ರ ಒಂದು ಪೋಂದುಲ್ಲೆರದು വേണത് ಅಮ್ಮೇಲ ಮಗ ಅಲ್ಲ. ಸೊ ಅಗ್ಲ ತೂಪುನೊಂಜಿ ಕ್ರಮ ಅದ ಅವೇ ನಮ್ಮ ಜೀವನಡು ನಮ್ಮನ ಒಂಜಿ ಆ್ಯಕ್ಟಿಂಗ್ ಬಂಡ ಅವೇ ಕೆಲದಾಗ್ಲು ತೂಪೇರು ನಮ್ಮನು ಕೆಲದಾಗ್ಲು ನಮ್ಮನ ಕುರಿತು ಅನಗತ್ಯವಾದ ಕಮೆಂಟ್ ಮನ್ಪೇರು ಇಂಚೋರ ಉಪ್ಪುಂಡು. ಸೊ ಒಂಜಿ ನಮ್ಮೊಂಜಿ ಜೀವನದ ಒಂಜಿ ಹೀರೋ ಆದ ಆದ ಉಪ್ಪುನಗ ಸೊ ಒಂಚರ ಪೂರ ಬರ್ಪುಂಡು. ಸೊ ಐಕ್ ಪೂರ ಐಕ್ಲ ನಮ್ಮ ಟೆನ್ಷನ್ ಅನ್ಪಿರ ಬಲ್ಲಿ ಕೆಲ ಸರ್ತಿ ಸೂಪರ್ ಡೂಪರ್ ಆಯಿನ ಒಂಜಿ ನಮ್ಮ ವಿ ಹೀರೋ ಆದ ಉಪ್ಪುವ ಜೀವನೋಡು ಕೆಲವು ಟೈಮ್ಡು ನಮ್ಮ ಒಂಜಿ ಫ್ಲಾಪ್ ಪಂಡ ದಾಯ್ತಾಗ್ಲ ಯೂಸ್ ಆದ ಒಂಜಿ ನಮ್ಮ ಜೀವನ ಒಂಜಿ ಉಪ್ಪುಂಡತ. ಸೊ ಈ ರಡ್ಡು ಇಡು ಒಯ್ನ್ ಒವ್ವು ಆವಡು ನಮ್ಮ ತೀರ್ಮಾನ ಅನ್ಪಡು. ಸೊ ಅಂಚೆ ಎಂಕಲ್ നടന്നു പോകുന്നില്ല ಇತ್ತೆ ಎಂಕಲ್ನ ರೂಟ್ ಇತ್ತೆ ಸಾಧಾರಣ ಎತ್ತುಂಡು. ಬೊಕ್ಕ ಯೂಟ್ಯೂಬ್ ಬತ್ತನ ಈ ಒಂಜಿ ವೀಡಿಯೋ ಪೂರ ಮಲ್ಪುಣ ದಯ ಪಂಡ ಬೊಕ್ಕಡ ನಮ್ಮನೊಂಜಿ ಒಂಚೂರು ಖುಷಿಲ ತಿಕ್ಕುಂಡು. ಬೊಕ್ಕ ನಮ್ಮ ಚೂರು ನಮ್ಮನ ಮನಸ್ಸು ಕೆಲವು ಟೆನ್ಷನ್ಗಳು ಪೂರ ಫ್ರೀ ಆಪುಂಡು. ಪಂಡ ಒಂಜಿ ಆತೊಂಜಿ ಟೈಮ್ ಇಡು ನಮ್ಗೆ ದಾಯ್ತವನಿ ಪಿರ ಆಪುಂಡು ಪಂಡ ಈ ಒಂಜಿ ಕಂಟೆಂಟ್ ದವೇ ಯೋಚನೆ ಪಿರ ಆಪುಂಡು. ಬೇತೆ ಹೂ ಕಂಟೆಂಟ್ಲ ಯೋಚನೆ ಪಿರ ಆಪುಂಡು. ಅದ ಒಂದು ಅಂದತ್ತ ಆಲ ತೆಲ್ಪೊಳು ಅಂದಿಗೆ ಆಳೆಗಳ ಐನ ಬಗ್ಗೆ ಯೋಚನೆ ನಾಳೆ ಇದೆಲ್ಲ ಗೊಬ್ಬನದಾಯ್ತು ಅನ್ನೋದು ಅದ ಅದ ಒಂದು ಅಂಚೆಂಗ್ಲತೆ ಪೋಂದೇ ಉಲ್ಲ ತುಳೆ ಈ ಏರಿಯಾಗೆ ಎತ್ತಿ ಅಂಕಲ ತುಳೆ ಮೂಲ ಅಂಗಡಿ ಪೂರ ಉಂಟು. ತುಳೆ ನಾಯಿ ಪೂರ ಕಂಡಾಟೆ ಉಂಟು. ಪಡ ಕೆಲ ಸರ್ತಿ ಪೋಡಿಗೆ ಆಪುಂಡು ಈ ನಾಯಿಗಳು ಮೇಲ್ಗೂರೋಣ ಅಂದು ಪಡ ಎಂಕಲ್ನೆ ತೂಪವು ಅಂಚಿಂಚು ಉಂಡದು. ಬಟ್ ಎಂಕ್ಲ ಐನ ಆತ್ ಜಾಗ್ರತೆ ಅಂತಂದು ಪೋಡು ನಾಯಿ ಪಂಡ ಪೂರ ಕಾಟು ನಾಯಿಗಳು ಅದ ಬಂಗು ಪಂಡ ಬೀದಿ ನಾಯಿಗಳು ತೊಳೆ ಎಂಕಳಂದರೆ ಈ ಒಂಜಿ ಸಂದಿಗೆ ಎತ್ತಿಯ ಇಟ್ಲ ಮಾಮೂಲಿ ರೂಟ್ ಒಂದು ಏಪಳ ದೆಕ್ಕೊಂಜಿ ರೌಂಡ್ ಹಾಕೋಣ ಎಂಕ್ಲ ತೊಲೆ ಇಂಚ ರೌಂಡ್ ಹಾಕೊಂದು ಬತ್ತದು ಪಿರ ಎಂಕಲ್ನ ಒಂಜಿ ಫೇವ್ರೇಟ್ ಆಯಿನ ಜಾಗೆ ಉಂಡು ಆಡೆಗೆ ಪೋಪ ಇಲ್ಲ ಮುಳೆ ನಡ್ತೋ ಒಂದು ಪೋಂದುಲ್ಲ ಅದ ಬಂಗು ಅಂದಾತ್ತ ತುಲೆ ಎಂಕಲ್ನ ಒಂಜಿ ದಿನತ್ತ ದಿನಚರಿ ಈ ರೀತಿಡ್ ಆಪುಂಡು. ದಯ ಪಂಡ ಇಂಚನೆ ಎಂಕಲ್ನ ಅತೆ ಪಾತೆರ ಒಂದು ಪೋಂದುಪ್ಪ ಕಷ್ಟ ಸುಖ ಅದ ಬಂಗು ಅಂದಾತ್ತ ನಡ್ದೋ ಒಂದು ಪೋಂದುಂಡು. ಅದೇ ಚೂರು ಕತ್ತಲೆ ಕತ್ತಲೆ ಉಂಟು ಕತ್ತಲೆ ಕತ್ತಲೆ ಉಂಟು ಅದ ಬಂಗು ಕತ್ತಲೆ ಕತ್ತಲೆ ಇಡು ಓಡಿಗ್ಲಾಪುಂಡು ಬಂಗುಗು. ಬಟ್ ಅಪ್ಪ ಆಳೆ ಧೈರ್ಯ ಪಂಡ ಅಪ್ಪ ಒಳ್ಳೆ ಅದ ಕೆಲಸ ಇಮ್ಮಡ ಅಂಚನೆ ನಮಕ್ಕಳ ಧೈರ್ಯ ಉಪ್ಪುಡು. ನಮ್ಮನ ಅಪ್ಪ ಅಮ್ಮ ಉಳ್ಳಿರೋದು ಒಂಜಿ ಕಂಡಪಟ್ಟೆ ಧೈರ್ಯ ಎಂಚಿನ ಕತ್ತಡಿಲ್ಲ ಅಲ್ಲಿ ಪೊಡಿಪು ಪೊಡಿಪಡ ಬಂಗು ಇಜ್ಜತ ಪೊಡಿಪು ಜಾಲಿಗೆ ಪೊಡಿಪೋಣ ಇಜ್ಜತ ಇಜ್ಜಿ ಅಲ್ಲ ಧೈರ್ಯಶಾಲಿ ಆಳು. ಸೊ ತುಳೆ ಈ ಮುಳು ತುಳೆ ಎಂಕ್ಲ ಯಪ್ಪ ನೀರು ಕೊಂಡು ಕೊಡೆ ರಾತ್ರಿ ನೀರು ಮುಗಿದಿತ್ತು 12 ಗಂಟೆಗೆ ಬರ್ತದೆ ತಂದು ಪೋಂತ ತುಳೆ ಇನಿ ಈಡೆಗತ್ಯ ಮುಲ್ಪಂಜಿ ಮರ ಉಂಡು ಒಂದೊಂಜಿ ರಾಮಫಲ ತನ್ನ ಸೀತಾಫಲ ತಪ್ಪ ಮರ ಮೂಡು ದೆಟ್ಟದಲ್ಲ ಕಾಯ್ದಲ್ಲ ಜನರು ಕಾಯ್ದನ ಕೊಯ್ತಾಳೆ ನಗು ಇಲ್ಲತ್ತೆ ಸದಾ ಎಂಕಲ ಎಂಕಲ್ನ ಪ್ಲೇಸ್ಗೆ ಎತ್ತುಜ ನಲ್ಲ ಓಡು ಇರೋಡು ಗಾಡಿ ಪೂರ ಬರೋದುಂಡು ಅದೇ ಎಂಕಲ ಈಡೆ ಉಂಟ ಅದು ಫೋನ್ ಎಂಕಲೇ ತೂಪೇರು ಮಾತಲ್ಲ ನಿಮ್ಗೆ ಆಯ್ತಾ ಬ್ಲಾಗ್ ಮನ್ಪಡೆ ಅಂದು ಅರೆ ಎಂಕ್ಲ ಸಂಗತಿ ಎಂಕ್ಲ ಬಂಗುಳ ಎಂಕ್ಲ ಎಂಕ್ಲ ಮತ್ತೆ ಪಾತೆ ಒಂದು ಪೋಂದು ಪೋ ಅಂದಾತ್ತ ಬಂಗು ಅಂದಾತ್ತ ಅಂದು ಉಂಕು ಹೊರ ಉಂಕುಂಟು ಮರ ಇದು ಬಂಗು ಹ್ಞೂ ಅಂದು ಬಂಗು ಓನ್ ಹೊರ ಹೂವನ್ ಹೊರ ಹೂ ಪನಿಯ ನಂಗು ಅಂದತ್ತ ಅಂದಿಗೆ ಅಳೆಗ ಬರೋರ ಮಂಡೆ ಚಾಬಿಡು ಆಯ್ತ ಮುಗ್ಲು ಒಂಜಿ ಅವಸ್ಥೆ ಅಂದ. ಓಕೆ ತುಲೈತೆ ಎಂಕ್ಲೈತೆ ಈ ಒಂಜಿ ಏರಿಯಾಗೆ ಎತ್ತಿಯ ಮತ್ತೆ ಮುಲ್ಪ ತುಲೆ ಅಂತೆ ಕಜವರ ಅಡ್ಕು ಬೇರೆ ಮುಳೆ ತುಲೆ ಮುಳು ಅಂತೆ ಒಂಜಿ ಪೊಯ್ಯತ್ತಂದು ಜಲ್ಲಿ ಪೊಡಿತ ರಾಸಿ ಬರ್ದೇರಿ. ಸೊ ಒಂಜಿ ಬಿಲ್ಡಿಂಗ್ ಕಟ್ಟಿ ಬರೋದು ಒಂಜಿ ತುಳತೆ ಮುಳೆ ತೆಂಕುಲು ನಡ್ತೊಂದು ಪೋದು ತುಳೆ ತೆಂಕುಲು ಒಂಜಿ ಏಪಳದ ಒಂಜಿ ಜಾಗೆಗೆ ಎತ್ತುಂಡು. ಸೊ ಈ ಒಂಜಿ ಜಾಗೆ ತುಲೆ ಈ ತೆಂಕುಲು ತುಲೆ ಎಂಕಲ್ನ ಏಪಳಕ್ಳು ಒಂದು ಮುಳು ಗೊಬ್ಬುಣ ಜಾಗೆ ತಿಕ್ಕೊಂಡು ಬುಕ್ಕೊಂಜಿ ಇಂಚದಂಡ ಬಂಗುನೊಂಜಿ ಏಪಳ ತೂಯರ ಒಂಜಿ ಅಜ್ಜಿ ಬರ್ಪುಂಡು. ಆ ಅಜ್ಜಿಲ ಪುಳ್ಳಿಲ ಮುಳುಕುಳೋ ಒಂದು ಪಡೆ ತೂಯರ ಬರ್ತಾನೆ ಅಜ್ಜಿಲ ಈ ಒಂಜಿ ಜಾಗೆ ಅಂತಲೇ ಬಂಗು ಏಪಳ ಮುಳೇಗು ಬಂದು ಪಳ ಈ ಒಂಜಿ ಪ್ಲೇಸ್ ಬೊಕ್ಕ ಮುಳು ತುಲೆ ಈ ಒಂಜಿ ಧ್ವಜಸ್ತಂಭದ ಅಲ್ಪ ತುಲೆ ಮುಲ್ಪ ಏಪಳ ಕುಲ್ನಾಗ್ಲು ಮುಲ್ಪ ಒಂದಂಡ ಈ ಅಂಗಡಿದ ಚಿಟ್ಟೆಡುಗಳು ಅಂಗದಲ್ಪ ಚಿಟ್ಟೆಗಳು ನಾಳೆ ಹಿಂದೆ ಪತ್ತೊಂದಲ್ಲ ಗುಬ್ಬುಡು ಈ ರೀತಿ ಅದು ಅಂದತ್ತ ಅಂದತ್ತ ತುಲೆ ಬಯ್ಯಡು ಆ ಒಂಜಿ ಖುಷಿ ಆಪುಂಡು. ಬೊಕ್ಕ ಎಂಕಲದಲೆ ಮೂಲೊಂಜಿ ಎಂಕಲಂಜಿ ಮೂಲೊಂಜಿ ಎಂಕಲ್ನ ಈ ಒಂಜಿ ಪೂತ ದೈ ಉಂಡು ಮೂಲೊಂಜಿ ಇಂದೆಪ್ಪ ಇಂದೇ ಏಪಳೊಂಜಿ ಇಂದೊಂಜಿ ಮಂಜೊಟ್ಟಿದ ದೈ ನೆಟ್ಟೆ ಏಪಳೊಂಜಿ ಪೂ ಕೊಯ್ದು ಅಳೆ ಕೊರ್ಂಡ ಸರಿ ಆಪುಂಡು. ಹಾಂ ಪೂ ಇದು ತಗ್ಗಡಿಜ್ಜಿ ತಗ್ಗು ತಗ್ಗಡಿಜ್ಜಿ ತುಕ್ಕ ಒಂಜಿ ತಿಕ್ಕುಡೋದುಂಡ ತುಳೆ ತಗ್ಗಡೋಳ ಪೂ ತಿಕ್ಕು ಫೈನಲ್ ಅದೊಂಜಿ ಮುಗ್ಗಲ್ನ ಬೈದು ಕೊರ್ಕ ಇಂಥವೆಲ್ಲ ಅನ್ನ ಕೈಟ್ ಮುಗ್ಗುಂಡು ಆಂಡ ಕೊಯ್ಂಡ ಐನು ಫುಲ್ ಬಾಯಿಗೆ ಓಡ್ನಾಲು ಅದು ಹಂಗೆ ಅಂದಾತ ಅಂಚ ತುಲೆ ಬಾಯಿಗೆ ಪಾಡ್ದು ಆಂಡವು ಬಾಯಿಗೆ ಓಡ್ಚು ಇದು ಇಂತಲೇ ಬಾಯಿಗೊಂಡು ನೆರ್ಪಿರು ತುಲ ಅಮ್ಮ ನೆರ್ಪಾಡು ತುಲೆ ಇತ್ತೆ ಎಂಕಲ ಪಿರ ಐತೆ ಒಂಜಿ ನನೊಂಜಿ ಅರ್ಧ ಮುಟ್ಟ ಪೋದಾರಪ್ಪ ದಯ ಪಂಡ ಎಂಕ್ಲ ಟೈಮ್ ಆತ್ರಿ ಎಂಕ್ಲ ಒಂಜಿ 10 ಒಂಜಿ ಅರ್ಧ ಗಂಟೆ ಎಂಕ್ಲ ಇದೇ ಪೂರ ಕಟ್ಬಿಡ್ತಾರೆ. ಸೊ ಆತನಗ ಅಮ್ಮನ ಕೆಲವು ಬೇಲೆ ಬರೋ ಕಂಪ್ಲೀಟ್ ಆಪುಂಡು ಐಕೆ ಎಂಕ್ಲಿಗೆ ಏಪಳ ಮುಳಂಜಿ ವಾಕಿಂಗ್ ಪೋಪುನೆ ಇಲ್ಲ ಮುಲ್ಪಲ ಎದುರುಡ 2 ಜನ 3 ಜನ ಪೋವೊಂದುಲ್ಲೆರ್ ಒಂಜಿ ಅಮ್ಮೆ ಮಗಳು ಒಂಜಿ ಮಗೆ ತುಲೆ ಉದು ಎಂಕ್ಲನ ಜನ ಪೋವೊಂದು ಇಲ್ಲೆರ್ ತುಲೆ ಎಂಕ್ಲನ ಇಲ್ಲದ ಲೈಟ್ ಪೂರ ಪೊತ್ತೊಂದುಂಡು ಮುಳು ಈ ರೀತಿ ತುಲೆ ತೋಕುಡು ಬೊಕ ಮೂಲಂಜಿ ತುಲೆ ಗೆಲ್ಲು ಪೂರ ರಾಸಿ ಪಾಡ್ದೆರ್ ಬಯಕ್ಕರೆ ಪೂರ ನಾಡದು ಇಲ್ಲ ಅವಳೊಂಜಿ ಈ ಮರತ ಫುಲ್ಲು ಗೆಲ್ಲು ಕಟ್ತೇರು ಅದು ಒಂಗು ಎಂಕಲ್ನ ಪಂತ ಎಂಕಲ್ನ ಕಟ್ತದ ಬಟ್ ಎಂಕಲ ಬೋಟ್ ಚೆಂದ ಬುಟ್ ಅದು ಎಂಕ್ಲೆ ಒಂದು ಪೂರ ಸಂಗತಿಯ ಈ ಮರತ ಗೆಲ್ಲು ಪೂರ ಕಟ್ತಾರೆ ಅದು ಓಕೆ ಮುಲ್ಪದಿಂಚ ಸೀದೆ ಬರ್ಪ ಮುಲ್ಪದುಲೆ ಓ ಮೂಲೊಂಜಿ ಕಂಚಿಕರಣ ಪಟ್ಟುತ್ತನೆ ಇತ್ತೆಲ್ಲ ಉಂಡು ಪಂಡ ಇತ್ತೆ ಮುಡೆ ಪನಿ ಜಾಗ್ರತೆ ಇತ್ತೆ ತೋಜಿ ಕತ್ತಲೆ ಐನು 10 ವರ್ಷ ತೋಜಿ ಗುಟ್ಟು ಡಿಂಕ ಗುಟ್ಟು ಡಿಂಕ ಗುಟ್ಟು ಅದ ತುಲೆ ಎಂಕಲೆತ್ತ ಅವಳಂಜಿ ರೌಂಡ್ ಹಾಕುದು ಈಡೆಗೆ ಬತ್ತ ಪಂಡ ಎಂಕ್ಲ ಕಡ್ದವೆ ಪ್ಲೇಸ್ ಎಂಕ್ಲ ಸೂಪರ್ ಮಾರ್ಕೆಟ್ಗೆ ಉಂಡತ್ತ ಮಾಡೆಗೆ ಬತ್ತ ಅಲ್ಲ ಸಾಮಾನು ಪೂರ ಎಂಕ್ಲ ಕೊಂಡು ಜಾಸ್ತಿ ಎಂಕ್ಲ ದೆಟ್ಟೆ ಚೂರು ಎದುರಿಗೆ ಪೋದು ಬರ್ಪ ಇಂಕ ಮುಳ ಇಂಚ ಅದು ಕಿಕ್ ಕಿಕ್ ಪೂರ ಇಂದು ಪಾಡ್ಪೇರು ತುಲ ಅಬ್ಬೋ ಬಂಗುಲ ತೆಲಿಕೆ ಬರ್ಬಿಡೋದಾ ಬಂಗುಲ ಭಯಂಕರ ತೆಲಿಕೆ ಬರ್ಬಿಡೋಣ ಈಗ ತುಳ ಎಂಕ್ಲೈತೆ ಎದುರಿಗೆ ಪೋಂದೇ ಇಲ್ಲ ಎದುರುಡೆ ಇನ್ನಿತ್ತ ಎಂಕ್ಲ ಈಡೆ ಮುಟ್ಟ ಎಂಕ್ಲ ಬರ್ಪ ಮುಲ್ಪದಕ್ಕೆ ವಾಪಸ್ ತಿರ್ಗಿದು ಹೋಗ್ಬಿಡ ಎಂಕ್ಲ ತುಲೆ ಗಾಡಿಡ್ ಪೂರ ಪೋಪೆರ್ ಐಟ್ ದೆಟ್ಟೆಂದು ಓಕೆ. ತೊಲೆ ಎಂಕ್ಲ ಅರ್ಧ ಮುಂಟ ಬತ್ತದು ನನ್ನ ಮುಲ್ಪದ ಅಪವಾಸ ಎಂಕ್ಲ ಪೋಂದಿಲ್ಲ ಯಾಲ್ನ ಬಂಗುಳ ಎಂಕೆಲ್ಲ ಇನಿತ ದಿನಚರಿ ಈ ರೀತಿ ನಡ್ತೋಂದುಂಡು ಪೋಂದೇ ಪೋಯಂಗಳ ಏಪಳಂಜನಿ ಬೇಡ ಒಂಜಿ ರೌಂಡ್ ಪೋಪುಣ ಎಂಕ್ಲಿ ಪೋಯ್ತಿಂದಾಂಡ ದಾಲ ಸಮಾಧಾನ ಬಜ್ಜಿ ಬಂಗುಗಳ ಬುಲ್ತೋಂದು ಉಪ್ಪಳಾಳು ಬುಲ್ಪುಣಂಗ ಬುಲ್ಪು ಜನ ಬಂಗು ಬುಲ್ಪುಣ ಬುಲ್ಪು ಜನ ಬುಲ್ಪುಣ ಬುಲ್ಪು ಜನ ಬುಲ್ಪುಣ ಬುಲ್ಪು ಜನ ಇಜ್ಜದ ಅಲಂಚ ಬುಲ್ಪೆರೆ ಬ್ರಿಡ್ಜ್ ಅಳು ಎಡ್ಡೆ ಒಂಜಿ ಗುಡ್ ಗರ್ಲ್ ಅಳು ಅಪ್ಪಣ ಗುಡ್ ಗರ್ಲ್ ಅಳು. ಸೊ ಇತ್ತೆ ಎಂಕಳದಲೆ ತರ್ದೊಂದು ಪೋಂದುಲ್ಲ ಎಂಕ್ಲೆಗ್ ಒಂಜಿ ರಡ್ ಒಂಜಿ ರೌಂಡ್ ಆಂಡದ ಸಾಧಾರಣ ಬಚ್ಚಿನ ಎಂಕ್ಲೆ ಪಂಡೈತೆ ಇದೋಗು ನಡ್ತೊಂದು ಪೋಂದುಲ್ಲ ಎದುರುಡು ಗಾಡಿ ಪೂರ ಬರ್ಪುಂಡು ಎಂಕ್ಲೆಗ್ ಲೈಟ್ ಹಾಕೊಂಡು ಕರೆಕ್ಟ್ ಅದು ತೋಜುಂಡು ಎಂಕ್ಲೆ ತುಳೆ ಮುಳಂಚ ಪೋಪನ್ನೇ ಬರ್ಪುಣೆ ಪೋಪುನ ಬರ್ಪುಣೆ ಅವೇ ರೂಟೆ ಪೋಪುಣ ಅವೇ ರೂಟು ಬರ್ಪುಣೆ ಪಂಡ ಎಂಕ್ಲ ಅಂಜಿ ವಾಕಿಂಗ್ ಅದ. ಸೊ ಅವೇ ಬೇಲಸ ಎಂಕ್ಲೆ ನಡ್ದು ಒಂದು ಪೋಂದು ಪೋ ಅದ ಬಂಗು ಬಂಗೊಂಜಿ ಉಂಕುಟು ಬಲ ಹ್ಞೂ ಉಂದು ಹ್ಞೂ ಮತ್ತೆ ಪೂರ ಮುಳೆ ಪೂರ ಜನಕ್ಲೂರು ಬರೋಂದು ಮುಳೆಂಚ ಅದು ಆತನಗ ಎಂಕ್ಲೆ ಅದೆಲ್ಲ ಮಂಡೆ ಚಾಚಿ ಪೋಡಿಗೆ ಜಾತು ಅದೊಂದು ಪಂಡ ಎಂಕ್ಲ ಇಲ್ಲದ ಕೈತ್ತಲೆ ತುಲೆ ಪಿರ ಬತ್ತ ಎಂಕ್ಲ ಒಂದು ನಾಯಿ ಉಂಟು ತುಲೆ ಎಂಕ್ಲ ಆರು ಉಂಟ ಪೋದಾರ ಪರ ಒಂಜಿ ಅರ್ಧ ಅರ್ಧ ಗಂಟೆ ದಿನೋಳ ನಡತ್ತಂಡ ಚೂರು ಎಡ್ಡೆ ದಯಪಂಡ ಏಪತ್ತುಂಡ್ಲ ಇಲ್ಲದ ಜತ್ತಂಡೆ ಯಾರು ಗಾಡಿ ಐಟಿದ್ರೆ ಪೋಂದೇ ಪೋ ನಡಪಿನ ಒಂಜಿ ಚಾನ್ಸ್ ಎಂಕ್ಲೆಗ್ ತಿಕ್ಕುಜಿ. ಸೊ ಐಕ್ಕೋಸ್ಕರ ಚೂರು ನಡತ್ತನ ಜನ ಆಗ್ಬಿಡು ಪಂಡ ನನ್ನತ್ತೆ ಏಜ್ಲ ಒಂದು ಬರ್ಪುಂಡದ ನಮ್ಮ ಐತಾಂಡ ಒಂಜಿ ವ್ಯಾಯಾಮ ಮನ್ಪೊಡಾಪುಂಡು ನಮ್ಮ ಬಾಡಿಗೆ ಒಂಚೂರು ಉಂದು ಆಯರ. ಸೊ ಅಂಚ ಎಂಕಳತೆ ಆ ಒಂಜಿ ರೀತಿಗೋಸ್ಕರ ನಡಪಣೆ ಒಂಜಿ ನಮನ ಒಂಜಿ ಕಾರ್ ಕೈ ಪೂರ ಅಂದು ಆಯರ ಪಡೋದು ತೂರದ ಫ್ರೆಂಡ್ಸ್. ಇನಿ ಎಂಕಳತೆ ಈ ಒಂಜಿ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ. ಸೊ ನಾನು ಎಂಕಳತೆ ಇಲ್ಲಡೆ ಪೋಪ. ಸೊ ಈ ಒಂಜಿ ವೀಡಿಯೋ ನಿಂಗೆ ಇಷ್ಟ ಆದ ಅಂಕಲ ವೀಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ಚಾನಲ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕನ್ನಡದ ತಿಂಗಳ ಬತ್ತೊಂದು ಪೋಯ್ ಬಾಯ್ ಅನ್ ಪೋಯ್ ಬಂಗು ಬಾಯ್ ಅನ್ ಬಾಯ್ ಬಾಯ್ ಅನ್ ಬಾಯ್ ಬಾಯ್ ಬಂಗು ಬಂದು ಬಾಯ್ ಅಂತಲ್ಲ ಬಾಯ್ ಬಾಯ್.